ನಿಕ್ಲೆನ ಭಾಷೆ ಅರ್ಥ ಐಜಿಂಡದಾನೆ ನಿಕ್ಲೆನ ಹೃದಯ ಭಾಷೆ ಅರ್ಥ ಆಪುಣುಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ಸೆಷನ್ಸ್ ಪ್ರಧಾನ ಸತ್ರ ನ್ಯಾಯಾಧೀಶರು ಕೆಎಸ್ ಬಿಳಗಿ ಪಂತೆರ ಕುಡ್ಲದ ಕೋರ್ಟ್ ಸಭಾಂಗಣಡು ವಕೀಲರಿನ ಸಂಘದ ನಿಲೆಟ್ ಆಟಿಡೊಂಜಿ ದಿನ ಕೂಟ ಉದಿಪನ ಮಲ್ತದ ಆರ್ಪಾತೆರಿಯರು ಕುಡ್ಲದ ಕೊಡಿಯಲ್ಬೈಲ್ ನ್ಯಾಯಾಲಯ ಕಟ್ವಣ್ಣುಡು ಶನಿವಾರ ವೆಬ್ ಲೈಬ್ರರಿ ಉದಿಪನ ಬೊಕ್ಕ ಆಟಿಡೊಂಜಿ ದಿನ ಲೇಸಾಟಣೆ ಆದಿತ್ತನ ದಕ್ಷಿಣ ಕನ್ನಡ ಜಿಲ್ಲಾ ಸೆಷನ್ಸ್ ಪ್ರಧಾನ ಸತ್ರ ನ್ಯಾಯಾಧೀಶರು ಕೆಎಸ್ ಬಿಳಗಿ ಬಿನ್ನಿರ್ನ ಸೇರಿಗೆಡ್ ವೆಬ್ ಲೈಬ್ರರಿ ಉದಿಪನ ಮಲ್ತೆರ ವಕೀಲರಿನ ಸಂಘದ ನಿಲೆಟ್ ಕೋರ್ಟ್ ಸಭಾಂಗಣ ನಡೆತಿನ ಆಟಿದ ಕೂಟನು ಪ್ರಧಾನ ಸತ್ರ ನ್ಯಾಯಾಧೀಶರು ಬೊಕ್ಕ ರಾಜ್ಯ ವಕೀಲರಿನ ಪರಿಷತ್ದ ಪಿಪಿ ಹೆಗ್ಡೆ ಉತ್ಪನ್ನ ಮಲ್ತಿರ ಕೆಎಸ್ ಬಿಳಗಿ ಪಾತಿರ್ದ ನಿಕ್ಲೆನ ಭಾಷೆ ಅರ್ಥ ಐಜಿಂಡದಾನೆ ನಿಕ್ಲೆನ ಹೃದಯ ಭಾಷೆ ಅರ್ಥ ಆಪುಂಡು ಲೇಸಗ ಬನ್ನಗನೆ ಬೆಲ್ಲ ನೀರು ಪಾನಕ ಕೊರ್ನಗ ನಿಕ್ಲೆನ ಹೃದಯ ಮನಸ್ಸು ಎಂಚ ಉಂಡು ಗೊತ್ತಾಪುಂಡು ಪಂಡಿರ ಚಿನ್ನವನ್ನು ಕೊಟ್ಟರೆ ಒಲ್ಲೆ ಬೆಳ್ಳಿಯನ್ನು ಕೊಟ್ಟರೆ ಒಲ್ಲೆ ಪ್ರೀತಿಯಿಂದ ತಾಂಬೂಲ ಕೊಟ್ಟಾಗ ತಲೆಯ ಮೇಲೆ ಇಟ್ಟುಕೊಂಡು ಸ್ವೀಕರಿಸಿದೆ. ಇವತ್ತಿನ ದಿವಸ ವಿಲೇದಲ್ಲಿ ಕೊಟ್ಟಾಗ ಆ ಸ್ವರ್ಗದಲ್ಲಿ ಸ್ವಾಗತ ಮಾಡಿದಂಥ ಆನಂದ ಆಯಿತು. ತುಳುನಾಡು ಬರ ಎಪ್ಪೊಗ್ಲ ಬೈತಿಜಿ ಕೂಡ ಮುಲ್ಪ ಪುಟ್ಟದು ಬರೋಡು ಅಂಚಿನ ಸಂಸ್ಕೃತಿ ತುಳು ಸಂಸ್ಕೃತಿ ಪಂಡಿರ ಕುಡ್ಲ ವಕೀಲರಿನ ಸಂಘದ ದಿನಕರ್ ಶೆಟ್ಟಿ ಒಕ್ಕ ಪದಾಧಿಕಾರಿಲು ಪಾಲ್ದೆತ್ತೊಂಡಿರ ತುಳು ಸಂಸ್ಕೃತಿ ಹೇಗಂತಂದ್ರೆ ಪುನಃ ಹುಟ್ಟಿ ಬರ್ತೀನಿ ಅಂತ ನಮ್ಮ ಸಂಸ್ಕೃತಿ ಹಂಗೆ ಇಲ್ಲಿದ್ರೆ ಮತ್ತೆ ಹುಟ್ಟಿ ಆದ್ರೂ ಪುನಃ ಬರುವಂತ ಆಸೆ ಆಗುತ್ತೆ. ಅದು ತುಳುನಾಡಿನ ಸಂಸ್ಕೃತಿ. ಅದಕ್ಕೆ ನಾವು ಮಾಡ್ತೀವಿ, ನಾವು ತುಳುನಾಡು